ಪೂರಕ್ಲೆಗ್ಲ ಸೊಲ್ಮೆಲು ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆ ಪೂರಕ್ಲೆಗ್ಲ ಸ್ವಾಗತ. ಈ ಯಾನ್ ಗೊತ್ತುಂಡು ನಿಕ್ಲೆ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಆಲ್ರೆಡಿ. ನಿಕುಲು ಪೂರ ಮಸ್ತ್ ಜನ ಎಂಕ್ ಸಪೋರ್ಟ್ ಮಲ್ತಾರ್, ಮಸ್ತ್ ಜನ ಸಬ್ಸ್ಕ್ರೈಬ್ ಆತಾರ್. ಅಂಚನೆ ನಿಕ್ಲ್ ನನಾತ್ ಜನಕ್ ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪರೆ ಪನ್ಲೆ. ಯಾನ್ನ ಈ ತುಳು ಚಾನೆಲ್ಗ್ ನಿಕ್ಲ್ನ ಸಪೋರ್ಟ್ ಮಸ್ತ್ ಅಗತ್ಯ. ಇನಿ ಯಾನ್ ಮೂಲು ಉಪ್ಪಡ್ ಮಲ್ತೊಂದುಲ್ಲೆ, ಮುಡಿತ ಉಪ್ಪಡ್. ಉಂದು ಯಾನ್ ಎನ್ನ ಮಾಮಿಡ ಕಲ್ತನ ಉಪ್ಪಡ್ ಪಾಡ್ನ. ತುಲೆ ಉಂದು ಮಸ್ತ್ ಒಂಜಿ ದುಂಬು ನಮ್ಮ ಹಿರಿಯೆರ್ ಎಂಚ ಉಪ್ಪಡ್ ಪಾಡೊಂದಿತ್ತೆರ್, ಅವು ಮಸ್ತ್ ಟೇಸ್ಟ್ ಲ ಇಪ್ಪುಂಡು ಬೊಕ ಮಸ್ತ್ ಟೈಮ್ ದೀವರೆ ಆಪೆದುಂಡು. ಅವೆನ್ ನಮ ಎಂಚ ಮಲ್ಪುನಂದ್ ನಿಕ್ಲೆಗ್ ಯಾನ್ ಇನಿ ಅನ್ನಪೂರ್ಣೆ ಕಿಚನ್ ಡ್ ಪನ್ಪೆ. ಎನ್ನ ಮಾಮಿ ಮಸ್ತ್ ಶೋಕ್ ಉಪ್ಪಡ್ ಪಾಡ್ಬೆರ್, ಅಂಚ ಅರೆಡನೆ ಕಲ್ತುದು ಯಾನ್ ಈ ಉಪ್ಪಡನ್ ಮಲ್ತೊಂದುಲ್ಲೆ. ಖಂಡಿತ ನಿಗುಲು ಉಂದು ಇಂಚ ವರ ಟ್ರೈ ಮಲ್ಪಲೆ, ನಿಕ್ಲೆ ಮಸ್ತ್ ಇಷ್ಟ ಆಪುಂಡು. ಟೇಸ್ಟ್ ಅಂತೂ ಸೂಪರ್ ಆದಿಪ್ಪುಂಡು ಉಪ್ಪಡ್. ನಮ ಏತ್ ಟೈಮ್ ದಿಂಡಲ ಒಂಜಿ ಹಾಳಾಪುಜಿ. ಐಕ್ ಯಾನ್ ಮೂಲು ದಾದ ದಿತ್ತೊಂದೆ ಬೊಕ ಅವೆನ್ ಎಂಚ ಮಲ್ದೆ ಅಂದ್ ನಿಕ್ಲೆ ಮೂಲು ಪನ್ಪೆ. ಖಂಡಿತ ಅವರ ತೂಲೆ. ಏರ್ ಮಾತ ಸಬ್ಸ್ಕ್ರೈಬ್ ಆತ್ ಜರ ಎನ್ನ ಈ ಚಾನಲ್ ಇತ್ತೆ ತೂವೊಂದುಲ್ಲರ video please subscribe ಆಲೆ. ಬೊಕ ನಿಕ್ಲೆ ಈ ಎನ್ನ ವಿಡಿಯೋ ಎಂಚ ಆತಂಡ್ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ. ಅಂಚನೆ ಕಮೆಂಟ್ ಮಲ್ತದು ಎಂಚ ಆತಂಡ್ ಪನ್ಲೆ. ನಿಕ್ಲೆ ಬೊಕ ಸಬ್ಸ್ಕ್ರೈಬ್ ದ ಬಟನ್ ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೆನ್ ಖಂಡಿತ ಪ್ರೆಸ್ ಮಲ್ಪರೆ ಮರಪೊಡ್ಚಿ. ಅವು ಪ್ರೆಸ್ ಮಲ್ತಂಡ ನಿಕ್ಲೆಗ್ ಎನ್ನ ನೆಕ್ಸ್ಟ್ ವಿಡಿಯೋ ಯಾನ್ ಅವು ಅಪ್ಲೋಡ್ ಮಲ್ತಂಡ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು, ಇಜಿಂಡ ಗೊತ್ತಾಪುಜಿ. ಐಕ್ ನಿಕ್ಲು ಖಂಡಿತ ಆ ಬೆಲ್ ಬಟನ್ ಲ ಪ್ರೆಸ್ ಮಲ್ಪುಲೆ. ಇಂಚನೆ ನಿಕ್ಲು ಎನ್ನ ಈ ಚಾನಲ್ಗ್ ಪ್ರೋತ್ಸಾಹ ಕೊರೊಂದೇ ಇಪ್ಪುಲೆ. ನಿಕ್ಲೆ ಪೂರಗ್ಲೆಲ ಈ ಎನ್ನ ವಿಡಿಯೋಗು ಮಸ್ತ್ ಧನ್ಯವಾದ ಸಪೋರ್ಟ್ ಮಲ್ತಿನೈಕ್ ಎನ್ನ ಚಾನಲ್ಗ್. ಅಪಂಡ ನಮ್ಮ ಉಪ್ಪಡ್ಗ್ ಯಾನ್ ದಾದ ದೆತ್ತೊಂದೆ ಅವು ಎಂಚ ಮಲ್ತುನಂದ್ ನಿಕ್ಲೆಗ್ ಯಾನ್ ಮೂಲು ಪನ್ಪೆ. ಬಲೆ ನಮ್ಮ ಉಪ್ಪಡ್ ಮಲ್ಪುನ ತೂಕ. ಬೊಕ ಫ್ರೆಂಡ್ಸ್ ಯಾನ್ ಮಸ್ತ್ ಕೆಲವು ಒಂಜಿ ಸುಮಾರು ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ತುದು ಆತಂಡ್, ಅವೆನ್ಲ ತೂವರೆ ಮರಪೊಡ್ಚಿ. ಖಂಡಿತ ನಿಕ್ಲು ಪೊಸ ಸಬ್ಸ್ಕ್ರೈಬರ್ಸ್ ಆಂಡ ಅವೆನೊರ ಖಂಡಿತ ತೂಲೆ. ಬೊಕ ಎಂಚ ಆತನಂದ್ ಪನ್ಲೆ. ಅಪಂಡ ದಾಯೆ ತಡ ನಮ್ಮ ಉಪ್ಪಡ್ ಮಲ್ಪರೆ ಸ್ಟಾರ್ಟ್ ಮಲ್ಪುಗ. ಬಲೆ ನಮ್ಮ ಅನ್ನಪೂರ್ಣೆ ಕಿಚನ್ ಡ್. ಫಸ್ಟ್ಗ್ ನಮ್ಮ ಒಂಜಿ ಪಾತ್ರೆಡ್ ನೀರು ಬೆಚ್ಚಾವರೆ ದೀಕ. ತುಲೆ ಒಂಜಿ ಐನೆರ್ದ್ ಆಜಿ ಕಪ್ಪು ನೀರು ಬೆಚ್ಚ ಮಲ್ತ್ ದೀಕ. ಐಕ್ ನಮ್ಮ ಒಂಜಿ ಮುಕ್ಕಾಲು ಕಪ್ಪು ದಾತ್ ಉಪ್ಪು, ಆಜಿ ಕಪ್ಪು ನೀರಿಗೆ ಒಂಜಿ ಮುಕ್ಕಾಲು ಕಪ್ಪು ದಾತ್ ಉಪ್ಪು ಪಾಡ್ದು ಕೊದ್ಯವಡು ಶೋಕು. ಒಂದು ಶೋಕು ಕೊದಿ ಬತ್ತಿ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತದು ಉಂದೆನ್ ಅರಪ್ಪರೆ ಬುಡೋಡು ನಮ. ಉಂದು ನಮಕ್ ಉಪ್ಪಡ್ ಫುಲ್ ಕಡೆವರೆಗೆ ಒಂದೇ ನೀರು ಯೂಸ್ ಮಲ್ಪೊಡು ನಮ. ಚಪ್ಪೆ ನೀರಿಡು ಕಡೆವನತ್ತು ಉಂದು ಇಂಚನೆ ಮಲ್ತಂಡ ನಮ ದೀನ ಉಪ್ಪಡು ವರ್ಷ ಆಂಡಲ ಅದಾಲ ಹಾಳಾಪುಜಿ. ಇತ್ತೆ ತುಲೆ ಅವೆನ್ ಯಾನ್ ಅರ್ತದು ಚಪ್ಪೆ ಅವರೆ ಬುಡ್ಪೆ. ದಾಯೆ ಪಂಡ ಉಪ್ಪು ಕಲ್ಲುಪ್ಪು ಪಾಡ್ದಿನಿ ಯಾನ್, ಐಟ್ ಕಜವು ಪೂರ ಇತ್ತಂಡ ಉಂದು ಅರ್ತಂಡ ಕ್ಲೀನ್ ಆಪುಂಡು. ಅಂಚ ಉಂದೆನ್ ಇಂಚ ಅರ್ತದು ನಮ ಉಂದೆನ್ ಸೈಡ್ಗ್ ದೀದು ಬುಡ್ಕ. ಫಸ್ಟ್ ಉಂದು ನಮ ಇಂಚ ಮಲ್ತುದಿಂಡ ಬೇತೆ ಬೇಲೆ ನಮ ಉಪ್ಪಡ್ದ ಕುಕ್ಕುದ ಮುಡಿ ಐತ ಪೂರ ಬೇಲೆ ಮಲ್ಪನಗ ಉಂದು ಚಪ್ಪೆ ಆಪುಂಡು. ಇಪ್ಪಡು ಸೈಡ್ ಇತ್ತೆ ತುಲೆ ಮೂಲು ಕುಕ್ಕುದ ಮುಡಿ ಉಂದು ಉಪ್ಪು ನೀರುಡು ಪಾಡ್ದಿತ್ತ. ಎಂಕುಲೊಂಜಿ ರಡ್ಡ್ ತಿಂಗೊಲು ಕರಿಂಡು ಒಂಜಿ ಮೇ ಲಾಸ್ಟ್ ಅಂಚ ಪಾಡ್ದನ ಒಂದು ಕುಕ್ಕುದ ಮುಡಿ ಉಪ್ಪು ನೀರುಡು. ತುಲೆ ಇತ್ತೆ ಅವೆನ್ ಯಾನ್ ಅರ್ತದೆ. ಉಂದೆನ್ ನಮ್ಮ ಒಂಜಿ ಪಾತ್ರೆಗ್ ಅರ್ತದು ದೀವೊಂಡ ನೀರು ಅರ್ತದು ದೀಂಡ ಆಂಡ್. ಒಂಜಿ ನೂದು ಮುಡಿ ಉಂಡು. ಇತ್ತೆ ನೂದು ಮುಡಿಕ್ ಯಾನ್ ಏತ್ ಸಾಮಾನು ಬೋಡು ಪನ್ಪೆ ತುಲೆ. ಒಂಜಿ ಕಪ್ ಸಾಸಿವೆ, ಒಂಜಿ ಮೂಜೆರ್ದ್ 4 ಚಮಚ ಎಡ್ಡೆ ಮುಂಚಿ, ಒಂಜಿ ಅರ್ಧ ಚಮಚ ಉರ್ದ ಬೇಳೆ, ಅರ್ಧ ಚಮಚ ಜೀರಿಗೆ, ಬೊಕ್ಕ ಒಂಜಿ ಅರ್ಧ ಚಮಚ ಮೆತ್ತೆ, ಬೊಕ್ಕ ಒಂಜಿ ಕಪ್ಪು ಜೋಲಿ ಇದನ್ನ ಬೆಳ್ಳುಳ್ಳಿ, ಬೇರ್ ಸೊಪ್ಪು ಒಂಜಿ ಕಪ್ಪುಡು, ಬೊಕ್ಕ ಒಂದು ಹಿಂಗ್ ಗಟ್ಟಿ ಹಿಂಗ್ ಉಂದು ಯೂಸ್ ಮಲ್ತಂಡ ಎಡ್ಡೆ ಕಮ್ಮೆನ ಬರ್ಪುಂಡು. ಬೊಕ್ಕ ತುಲೆ ಒಂಜಿ 200 ಗ್ರಾಮ್ ದಾತ್ ಮುಂಚಿ, ಯಾನ್ ಒಂಜೇ ಬಗೆತ ಮುಂಚಿ ದೆತೊಂದೆ. ಬೊಕ್ಕ ಉಂದು ಎಣ್ಣೆ ತಾರೆದೆಣ್ಣೆ ದೆತ್ತೊಂದೆ ನಿಕುಲು ಬೋಡಂಡ ಎಣ್ಮೆದೆಣ್ಣೆಲ ದೆತ್ತೊನೊಲಿ. ಇಂಚಿಡ್ ಮುಡಿ ಅರ್ತ್ ದೀತೆ ಬೊಕ ಉಪ್ಪು ನೀರು ಚಪ್ಪೆ ಆತುಂಡು ಫುಲ್ಲು. ಉಂದು ಈತ ನಮಕ್ ಉಪ್ಪಡ್ ಪಾಡ್ರೆ ಬೋಡು. ನಿಕುಲು ಎಣ್ಣೆ ದಿಪ್ಪರು ಮೂಲು ಉರ್ದ ಬೇಳೆ ಜೀರಿಗೆ ಮೆತ್ತೆ ಪೂರ ದೆತ್ತೊಂದಿನ ದಾಯೆಗಪ್ಪ ಉಂದು ಎಣ್ಣೆ ದಿಪ್ಪರು. ಖಂಡಿತ ನಿಕುಲು ಸ್ಕಿಪ್ ಮಲ್ತಂದೆ ಲಾಸ್ಟ್ ಮುಟ ತೂಲಿ ಯಾನೊಂದು ದಾಯೆ ಪಾಡ್ನಿಂದ್ ನಿಕ್ಲೆ ಗೊತ್ತಾಪುಂಡು. ಉಂದು ನಮ ಈತ ಐಟಮ್ ಪಾಂಡ ಉಪ್ಪಡ್ ಬಾರಿ ಒಂಜಿ ಶೋಕ್ ಅದು ಕಮ್ಮೆನಾದ್ ಬರ್ಪುಂಡು ತುಲೆ. ಇತ್ತೆ ಫಸ್ಟ್ ಯಾನ್ ಮೂಲು ಮುಂಚಿನ ಚೂರು ಉಗುರು ಬೆಚ್ಚ ಆತೆ ಮಲ್ಪೊಡು, ನಮಕ್ ಫ್ರೈ ಮಲ್ಪರೆ ಇಜ್ಜಿ, ಚೂರು ಉಗುರು ಬೆಚ್ಚ ಮಲ್ಪೊಡು. ದಾಯೆ ಪಂಡ ದೊಂಬ ಇತ್ತನ ನಮ ದೊಂಬುಡು ದೀದ್ ಉನ್ಗದ್ ಬೊಕ್ಕ ನಮ ಮಲ್ಪೊಲಿ. ಇತ್ತೆ ಮರಿಯಲ ಇತ್ತೆ ದೊಂಬಿಜ್ಜಿ. ಐಕ್ ಯಾನೊಂಜಿ ಬಣಲೆ ಬೆಚ್ಚಾದ್ 5 ನಿಮಿಷ ಇಂಚ ಕೈಟ್ ಸರಿ ಮಗ್ತುದು ಬೆಚ್ಚ ಮಲ್ಪೊಡು. ಯಾನಿತ್ತೆ ಆತ್ ಮುಂಚಿನ ತುಲೆ ಒಂಜಿ 2 ಸಲ ಪಾಡ್ದು ಇಂಚ ಬೆಚ್ಚ ಮಲ್ತೆ. ಒಂಜಿ 5 ನಿಮಿಷ ಯಾವು ಜಾಸ್ತಿ ಬೊರ್ಚಿ. ಇತ್ತೆ ನಮ ಒಂಜಿ 5 ನಿಮಿಷ ಆಯಿ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತದು ಮುಂಚಿನ ಅಂಚನೆ ಬುಡಿಯರೆ ಬಲ್ಲೆ ಚೂರು ನಮ ಗ್ಯಾಸ್ ಬಂದ್ ಮಲ್ತದ್ಲ ಇಂಚನೆ ಮಗ್ಪೊಡು. ಇಜಿಂಡ ಒಂಜಿ ಸೈಡ್ ಕರ್ಂಚರೆ ಚಾನ್ಸಸ್ ಉಂಡು, ದಾಯೆ ಪಂಡ ಬಣಲೆ ಬೆಚ್ಚಪ್ಪುಂಡು. ಐಕ್ ಪನ್ನಿ ಇದು ತುಲೆ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತು ಕೂಡ ಅಂಚನೆ ಒಂಜಿ 2 ನಿಮಿಷ ಮಲ್ತೆ ಮುಂಚಿನ ಮಗ್ತದೆ. ಇತ್ತೆ ಇಪ್ಪಡು ಒಂದು ಸೈಡ್ ಒಂದು ಚಪ್ಪೆ ಆವಡು. ಇತ್ತೆ ಯಾನ್ ಅವು ಫ್ರೈ ಜಾಸ್ತಿ ಅವರೆ ಬಲ್ಲಿ ಈತೆ ಯಾವು ಇತ್ತೆ ಯಾನ್ ತುಲೆ ಸಾಸಿವೆ ಆ ಒಂಜಿ ಕಪ್ ಸಾಸಿವೆ ಯಾನ್ ಬೆಚ್ಚ ನೀರು ಚೌಲಿ ಆತುಂಡು. ಅವು ಬೆಚ್ಚ ನೀರು ಚೌಲಿ ಆತಿನ ಉಪ್ಪು ನೀರು ಅತ್ತು ಖಾಲಿ ನಮ್ಮ ಪರ್ಪುನ ಬೆಚ್ಚ ನೀರು ಚೌಲಿ ಆತಿನ ಇಟ್ಟು ಲುಂಬುವೆ. ಉಂದು ಯಾನ್ಲ ಉಂದುಲ ಯಾನ್ ಬೆಚ್ಚ ನೀರುಡೆ ಲುಂಬುದು ಕಡೆಪುನ ಐತೆ. ಇಂಚೈತೆ ಯಾನ್ ಮಿಕ್ಸಿ ಜಾರಿಗೆ ಪಾಡ್ದು ಉಂದೇನು ಕಡೆಪೆ. ನೆಕ್ ನಮ ಫಸ್ಟ್ಗೆ ನಮ್ಮ ಬೆಚ್ಚ ನೀರು ಉಪ್ಪು ಪಾಡ್ದು ತುಲೆ ಅವೇನು ಬೆಚ್ಚ ಮಲ್ತಿತ್ತ ಚಪ್ಪೆರೆ ಅವೇನು ಪಾಡ್ದು ಕಡೆಯುಡು. ನನ್ನ ಮುಂಚೆ ಅವಡ ಅತ್ತಂಡ ಸಾಸಿವೆ ಉಂದೇನು ನಮ್ಮ ಅವೇ ನೀರುಡು ಕಡೆಯುಡು. ಐಕೆ ಅನ್ ಪನ್ನಿ ಫಸ್ಟ್ ನಮ್ಮ ಅವೇನು ಬೆಚ್ಚ ಮಲ್ತು ಅರಪ್ಪರೆ ದೀಂಡಾಡು ತುಲೆ. ಇತ್ತೆ ಸಣ್ಣಾಡು ಒಂದು ಸಣ್ಣ ಅವಡು ಸಾಸಿವೆ ತುಲೆ ಶೋಕು ಸಣ್ಣ ಆಂಡು. ಇತ್ತೆ ನಮ್ಮ ಒಂಜಿ ಪಾತ್ರೆಗೆ ದೆಪ್ಪುಗ ಅವೇನು. ಇತ್ತೆ ಈ ಪಾತ್ರೆಗೆ ಯಾನ್ ಸಾಸಿವೆನ ಕಡೆದು ಪಾಡ್ಯ. ಅಂಚನೆ ನನ ಮುಂಚಿನ್ಲ ಸಣ್ಣ ಕಡೆದು ಪಾಡೋಡು ಅವೇ ಪಾತ್ರೆಗೆ. ಇತ್ತೆ ಮೂಲ್ಯಾನ ನೂದು ಮುಡಿಕ್ ಏತ್ ಬೋಡೊಂದು ಪನೊಂದುಲ್ಲೆ ತುಲೆ. ಈತ್ ನನ್ನೊಂತೆ ಮುಂಚಿ ಪಾಡ್ಗ. ಈ ಮುಂಚಿಗೆ ನನ ಅವೇ ನೀರು ಉಪ್ಪು ನೀರು ಉಪ್ಪು ಬೆಚ್ಚ ನೀರು ಪಾಡ್ದು ಅರಪ್ಪದತ್ತ ಅವು ಅವೇನು ಅಂಚನೆ ಪಾಡ್ದು ನಿಗ್ಲು ಏತ್ ನೀರು ಬೋಡಪ್ಪನ ಆತೇ ನೀರು ಪಾಡ್ದು ಗಟ್ಟಿ ಕಡೆಯಲ್ಲೇ ತುಲೆ ಈತ್ ಪೇಸ್ಟ್ ಮಲ್ತನ ಆಂಡು ಅವೇ ಪಾತ್ರೆಗೂ ಕೂಡ ಪಾಡ್ದು ದೀಕ. ಅಂಚನೆ ನನ ಒರಿದಿನ ಮುಂಚಿಲ್ಲ ಯಾನ್ ಅಂಚನೆ ಸಣ್ಣ ಕಡೆದು ಕೊಣಪ್ಪೆ ತುಲೆ. ಏತ್ ನೀರು ಬೋಡ ಆತೇ ನೀರು ಪಾಡೊಂದು ಕಡೆಲೆ. ಒರನೆ ಜಾಸ್ತಿ ಪಾಡೊಚ್ಚಿ ಮಿಡ್ಲಿಡೊರ ಪಾಡೊನ್ಲೆ ಒರನೆ ಪಾಂಡ ರಟ್ಟುಂಡು ಅಂಚನೆ ತುಲೆ ಕೊಡರೆಲ್ಲ ಕಡೆದು ಕೊಣತ್ತೆ ಅವೇ ಪಾತ್ರೆಗೆ ಪಾಡ್ಯ. ಇತ್ತೆ ಚೂರೇ ಚೂರು ಒಂಜಿ ಅರ್ಧ ಕಪ್ಪುದಾತ್ ನೀರು ನೆಕ್ ಪಾಡ್ದು ತೊರಲ್ತದು ಮೈಪುಗ ನಮ ಅವೇ ಉಪ್ಪಡ್ದ ಗಸಿಕ್. ಜಾಸ್ತಿ ತೆಲ್ಪ್ ಮಲ್ಪರೆ ಪೋಪಿನ ಬೊರ್ಚಿ ದಪ್ಪನೆ ಬೋಡು ಉಪ್ಪಡ್ದ ಗಸಿ. ಉಂದೆ ನಮ ನೀಟಾದ್ ಒಂಜೆಕ್ಕೊಂಜಿ ಮಿಕ್ಸ್ ಆವೊಡು. ದಾಯೆ ಪಂಡ ಸಾಸಿವೆ ಕಡೆದ ಬೇತೆ ಮುಂಚಿಲ್ಲ ಕಡೆದ ಒಂದು ಒಂಜೆಕ್ಕೊಂಜಿ ಶೋಕು ಮಿಕ್ಸ್ ಆಪಿಲಕ್ಕ ಇಂಚನೆ ತಿರ್ಗಾವ್ಲೆ ಚೌಂಟುಡು ತುಲೆ. ಫ್ರೆಂಡ್ಸ್ ಇತ್ತೆ ನಮ್ಮ ಒಂಜಿ ಸ್ಟೆಪ್ ಆಂಡ್ ನನ ನನ 2 ಸ್ಟೆಪ್ ಉಂಡು ನೆಕ್ ತುಲೆ. ಒಂದು ಮುಂಚಿಲ ಸಾಸಿವೆ ಕಡೆದಾಂಡ್ ಈತೆ ಉಪ್ಪಡತ್ತು ನನ ತುಲೆ ನೆಕ್ ಎಕ್ಸ್ಟ್ರಾ ಮಸ್ತ್ ಟೇಸ್ಟ್ ಕೊರ್ಪಿನ ನನ ಉಂಡು ತುಲೆ. ಫಸ್ಟ್ ಈ ಒಂಜಿ ಕಪ್ ಬೆಳ್ಳುಳ್ಳಿ ಚೋಳಿ ದೆತ್ತಿತ್ತೆ ಅವೇನು ಸಣ್ಣ ಎಲ್ಲೆಲ್ಲಿ ಪೀಸ್ ಮಲ್ತು ಕಟ್ ಮಲ್ತೊಂಡೆ ತುಲೆ ಇಂಚ ಈತ್ ಎಲ್ಲೆಲ್ಲಿ ಪೀಸ್ ಕಟ್ ಮಲ್ತೊನ್ಲೆ. ಒಂದು ನಿಕುಲು ಖಂಡಿತ ಒಂದೇನು ಲಾಸ್ಟ್ ಮುಟ ತೂವರೆ ತೂಲೆ ಖಂಡಿತ. ದಾಯೆ ಪಂಡ ನೆಟ್ ಒಂಜಿ ಸೀಕ್ರೆಟ್ ಆದ ಒಂಜಿ ಟಿಪ್ ಉಂಡು ಮಸ್ತ್ ಒಂಜಿ ಟೇಸ್ಟ್ ಕಮ್ಮೆನ ಬರ್ಪುನ ಒಂಜಿ ಉಂದು ಪಾಡ್ವೇನ ಐಟಮ್ ತುಲೆ. ಅವು ಉರ್ದಬೇಳೆ ಜೀರಿಗೆ ಬೊಕ್ಕ ಎಡ್ಡೆ ಮುಂಚಿ ಬೊಕ್ಕ ಮೆತ್ತೆ ಉಂದು ಯಾನ್ ಅವ್ವೇ ವಿಷಯಗೋಸ್ಕರ ಪಾಡ್ನು. ಅವು ದಾ ಎಂಚ ಮಲ್ತ್ ಪಾಡ್ವೆ ಅಂದ್ ನಿಕುಲು ಖಂಡಿತ ಸ್ಕಿಪ್ ಮಲ್ಪೊಡ್ಚಿ ತೂಲೆ. ಇತ್ತೆ ತುಲೆ ಇತ್ತಿತ್ತಿ ಎಲ್ಯ ಪೀಸ್ ಮಲ್ತ್ ಕಟ್ ಮಲ್ತೊಂಡೆ. ಇತ್ತೆ ಯಾನೊಂಜಿ 6 ರ್ದ್ 7 ಚಮಚ ಉಂದೆನ್ ಎಲ್ಯ ಚಮಚ ಐಟ್ ಎಣ್ಣೆ ಗೆತೊಂಡೆ ತಾರೆದೆಣ್ಣೆ. ನಿಕ್ಕುಲ್ ಬೋಡಡ ಎಣ್ಮೆದೆಣ್ಣೆಲ ಯೂಸ್ ಮಲ್ಪೊಲಿ. ನೆಕ್ಕಿತ್ತೆ ನಾವು ಬೆಳ್ಳುಳ್ಳಿ ಕಟ್ ಮಲ್ತೀವಂದತ್ತ ಅವೇನು ಮೀಡಿಯಮ್ ಫ್ಲೇಮ್ಡ್ ಫ್ರೈ ಮಲ್ಪೆ. ಒಂದು ನಮಕ್ ಫುಲ್ ಕಂದು ಬಣ್ಣ ಬರೋಡು ಐಕ್ ಆಯನಾತ್ ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ಪಲೆ. ಒಂದು ನಮಕ್ ವರ್ಷ ಮುಟ್ಟಲ ದೀವೊರೆಂಡು ಉಪ್ಪಡು ಐಕ್ ಪನ್ನಿ. ಒಂದು ನಮ್ಮ ಫಾಸ್ಟ್ ಫ್ಲೇಮರ್ದಿಂದ ಮೇಲ್ ಮಾತ್ರ ಕಂಚುಂಡು ಮಧ್ಯ ಬೇಯ್ಪುಜಿ ಬೆಳ್ಳುಳ್ಳಿ. ನಮಕೊಂದು ನೀಟ್ ಅದು ಬೆಳ್ಳುಳ್ಳಿಲ ಬೇಯೋಡು ಶೋಕು ಫುಲ್ ಕಂದು ಕಲರ್ ಬರೋಡು ಐಕ್ ನಮ್ಮ ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಮಲ್ಪುಗ. ತುಲೆ ಒಂದು ಮುಕ್ಕ ಆ ಒಂದು ಬತ್ತಂಡು ಫ್ರೈ ತುಲೆ ಇತ್ತೆ ಗ್ಯಾಸ್ ಬಂದ್ ಮಲ್ಪೆ ಯಾವು. ಇತ್ತೆ ಒಂದು ಅವೇ ನಮ್ಮ ಮಸಾಲಾಗ ಉಪ್ಪಡು ಕಡೆದಿತ್ತ ಐಕೆ ಪಾಡ್ಗ. ಒಂದು ಬೆಳ್ಳುಳ್ಳಿ ಪಾಂಡ ಬಾರಿ ಒಂಜಿ ಟೇಸ್ಟ್ ಕೊರ್ಪುಂಡು. ಮಧ್ಯ ಮಧ್ಯಡು ಗಸಿ ತೊಟ್ಟು ಉಪ್ಪಾಡ್ದ ಈ ಬೆಳ್ಳುಳ್ಳಿ ತಿನಿಯರೆ ತಿಕ್ಕಂಡ ವಾವು ಮಸ್ತ್ ಒಂಜಿ ರುಚಿ ನಮಕ್ ತಿನಿಯರೆ ತುಲೆ. ಒಂದು ಬೆಳ್ಳುಳ್ಳಿನ ಇಂಚ ಮಿಕ್ಸ್ ಮಲ್ಪುಗ. ಇತ್ತೆ ಅವೇ ಬಣಲೆಗ್ ನಮ ಒಗ್ಗರಣೆ ಮಲ್ಪೊಡು ಒಂದು ಉಪ್ಪಡಿಗೆ. ಒಗ್ಗರಣೆ ಮಲ್ಪುನ ಎಂಚ ಪಂಡ ಒಂಜಿ ಮೂಜೆರ್ದ್ 4 ಚಮಚ ಅವೇ ಚಮಚೋಡು ಎಣ್ಣೆ ಐಕ್ ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಸಾಸಿವೆ ಒಂಜಿ 3 4 ಸ್ಪೂನ್ ಯಾವು ಅವು ಪಟ ಪಟ ಬಂದು ಪುಟ ಅವು ಬೊಕ್ಕ ಬೇರ್ ಸೊಪ್ಪು ಪಾಡೋಡು. ಬೇರ್ ಸೊಪ್ಪು 1 ಕಪ್ ಯಾನಿಕ್ಲ ತೋಜದಿತ್ತೆ 1 ಕಪ್ ಬೇರ್ ಸೊಪ್ಪು ಅವೆಲ್ಲ ನಮ್ಮ ಪಾಡ್ದು ತುಲೆ ಒಂದು ಸಾಸಿವೆ ಇತ್ತೆ ಪಟ ಪುಡವರೆ ಸ್ಟಾರ್ಟ್ ಆಂಡ್ ಕಂಚವನ್ನು ಬೊರ್ಚಿ ಮೀಡಿಯಮ್ ಫ್ಲೇಮ್ಡೆ ಮಲ್ಪಲೆ. ಇತ್ತೆ ತುಲೆ ಪಟ ಪಟ ಪುಡವರೆ ಸ್ಟಾರ್ಟ್ ಇತ್ತೆ ನಮ್ಮ ಬೆಳ್ಳುಳ್ಳಿ ಒಂದು ಸಾರಿ ಬೇರ್ ಸೊಪ್ಪು ಪಾಡ್ದು ಬೇರ್ ಸೊಪ್ಪು ಮಸ್ತ್ ಕಂಚವನ್ನು ಬುಡ್ಚಿ ಒಂತೆ ಫ್ರೈ ಆನಗ ತುಲೆ ಇತ್ತೆ ಫ್ರೈ ಆವೊಂದು ಬತ್ತುಂಡು. ಫ್ರೈ ಆಂಡ ಒಂಥರ ಕ್ರಿಸ್ಪಿ ಆಪುಂಡು ತುಲೆ ಇತ್ತೆ ನಮ್ಮ ಮುಂದಿನ ಐಕೆ ಪಾಡ್ಗ ಮಸಾಲೆಗ್ ತುಲೆ ಅವೇ ಮಸಾಲೆಗ್ ಇತ್ತೆ ಯಾನ್ ಒಂದು ಬೇರ್ ಸೊಪ್ಪುದ ಒಗ್ಗರಣೆಲ್ಲ ಪಾಡಿಯ. ಇತ್ತೆ ನಮ್ಮ ನೆಕ್ಸ್ಟ್ ಕುಡ ಒಂಜಿ ದಾದ ಪಂಡ ಹಿಂಗ್ ಹಿಂಗ್ ಪಾಡ್ದ ಜಮುಲು. ಇತ್ತೆ ನಮ್ಮ ಹಿಂಗನ್ ಎಂಚ ಪಾಡ್ನ ತೂಕ. ಒಂದಿತ್ತೆ ಮುಚ್ಚಲ ಮುಚ್ಚಿದ ದೀಪನ್ ಸೈಡ್ಗ್ ಇತ್ತೆ ಒಂಜಿ 2 ಸ್ಪೂನ್ ಒಂಜಿ ಅತ್ತನ 2 ಸ್ಪೂನು ಎಣ್ಣೆ ಎಣ್ಣೆ ಸರಿ ಬೆಚ್ಚ ಆಯಿ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ಪೊಡು ನಮ ತುಲೆ ಎಣ್ಣೆ ಬೆಚ್ಚ ಒಂದುಂಡು ಸ್ಲೋ ಫ್ಲೇಮರ್ ದೀತೆ ಇತ್ತೆ ಇತ್ತೆ ಹಿಂಗನ್ನು ನಮ ಗಟ್ಟಿ ಹಿಂಗ್ ದೆತ್ತೊಂದು ಅಂಚದ ಚೂರು ಉಂದೆನ್ ಒಂಜಿ 2 ಡ್ರಾಪ್ಸ್ ನೀರು ಪಾಡ್ದು ಅವೆನ್ ಚೂರು ಹಿಂಗನ್ನು ಕರಪವೊಡು ಫಸ್ಟ್ ಕಲಡದ್ ಬೊಕ್ಕ ಅವು ಆ ಬೆಚ್ಚ ಎಣ್ಣೆಗೆ ಪಾಡೊಡು. ಉಂದೆನ್ ಹಿಂಗನ್ನು ಚೂರು ನೀರು ಪಾಡ್ದು ಒಂಜಿ 2 3 ಡ್ರಾಪ್ಸ್ ನೀರು ಪಾಡ್ದು ಅವೆನ್ ಶೋಕು ಒಂಜಿ ಚಮಚೊಡು ಇಂಚ ಮಲ್ತಂಡ ಅವು ನೀರು ಆಪುಂಡು. ನಿಕುಲು ಬೋಡಾಂಡ ದುಂಬೆ ಉಂದೆನ್ ರೆಡಿ ಮಲ್ತುಂಡ ದೀವೊನೊಲಿ. ಯಾನ್ ಇತ್ತೆನೆ ಉಂದೆನ್ ಇಂಚ ಕಲಡದ್ ಅವೇ ಬೆಚ್ಚ ಆಯಿನ ಎಣ್ಣೆಗ್ ಪಾಡ್ದು ರಪ್ಪ ಗ್ಯಾಸ್ ಬಂದ್ ಮಲ್ಪು. ಉಂದೆನ್ ಪಾಡಿ ಕೂಡಲೇ ಗ್ಯಾಸ್ ಬಂದ್ ಮಲ್ಪೊಡು. ಉಂದು ಬೆಚ್ಚ ಆತನ ಎಣ್ಣೆ ಎಣ್ಣೆ ಕಾಯ್ದನ ಎಣ್ಣೆ ಐಕ್ ಯಾನ್ ಗ್ಯಾಸ್ ಬಂದ್ ಮಲ್ತೆ ಉಂದು ಆಂಡ್ ಕಲಡಂಡು ನೆಕ್ಕ್ ಪಾಡ್ದುಲೆ ಗ್ಯಾಸ್ ಬಂದ್ ಮಲ್ತದೆ ಯಾನ್. ಉಂದು ಪಾಡ್ದು ದುಂಬೆ ಯಾನ್ ಎಣ್ಣೆ ಬೆಚ್ಚಾಯಿ ಕೂಡಲೇ ಗ್ಯಾಸ್ ಬಂದ್ ಮಲ್ತು ಉಂದು ಪಾಡ್ಯ ತುಲೆ ಇತ್ತೆ ಒಂಚೂರು 2 ನಿಮಿಷ ಇಂಚ ಮಲ್ತಂಡ ಆಂಡ್ ಯಾವು ಉಂದುಲ ನಮ್ಮ ಹಿಂಗ್ಲ ಒಂಥರ ಕಮ್ಮೆನ ಬರೋಂದುಂಡು ಫ್ರೈ ಆಯಿನ ಒಗ್ಗರಣೆ ಇತ್ತೆ ನಮ್ಮ ಅವೇ ಮಸಾಲಾಗು ಉಂದೆಲ್ಲ ಪಾಡ್ಗ. ತುಲೆ ಫ್ರೆಂಡ್ಸ್ ಯಾನ್ ಇತ್ತೆ ಕೆಲ ಸುಮಾರು ವೀಡಿಯೋಸ್ ಪೂರ ಪಾಡ್ದೆ ಖಂಡಿತ ವರ ತೂವರೆ ಮರಪೊಡ್ಚಿ. ಅಂಚ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಲೆಲ್ಲ ಶೇರ್ ಮಲ್ಪಲೆ. ಎಂಕ್ ಮಸ್ತ್ ಸಪೋರ್ಟ್ ನಿಕ್ಲೆನ ಅಗತ್ಯ. ತುಲೆ ಯಾನ್ ಮೂಲಿತೆ ಉಂದು ಪಾಡ್ದು ಉಂದೆನ್ ಪೂರ ನೀಟಾದ್ ಮಿಕ್ಸ್ ಮಲ್ತೆ. ಇತ್ತೆ ಉಂದೆನ್ ನಮ್ಮ ಮುಚ್ಚಳ ಮುಚ್ಚಿದ ದೀಕ ಇತ್ತೆ 2 ಸ್ಟೆಪ್ ಆಂಡ್ ಇತ್ತೆ 3ನೇ ಸ್ಟೆಪ್ ತುಲೆ ಉಂದೇ ಮೇಯ್ನ್ ಉರ್ದ ಬೇಳೆ ಪಾಡ್ಯೆ ಅವೇನು ನಮ್ಮ ಸ್ಲೋ ಫ್ಲೇಮ್ಡ್ ಬ್ರೌನ್ ಪಂಡ ಕಮ್ಮಂದು ಪರಿಮಳ ಬರ್ಪುಂಡು ಉರ್ದ ಬೇಳೆ ಪೊತ್ತುನಗ ಅವು ಅಂಚ ಬನ್ನೇಟ ನಮ್ಮ ಇಂಚ ಫ್ರೈ ಮಲ್ಪೊಡು ಸ್ಲೋ ಫ್ಲೇಮ್ಡ್. ಇತ್ತೆ ಒಂದು fry and slow flame ತುಲೆ ಸ್ಲೋ ದೀತೆ ಅವೆನೊಂಜಿ ಪಾತ್ರೆಗೆ ದೆತ್ತುಂಡೆ ತುಲೆ ಈತು ಫ್ರೈ ಆಂಡ್. ಬೊಕ ನೆಕ್ಸ್ಟ್ ನೆಕ್ ಯಾನ್ ಮೂಲು ಮೆತ್ತೆ ಮೆತ್ತೆಲ ಒಂಜಿ ಅರ್ಧ ಚಮಚದಾತ್ ದೆತೊಂದೆ ಅವೆಲ್ಲ ಅಂಚನೆ ಸೇಮ್ ಪ್ರೊಸೀಜರ್ 4 ಬಗೆನ್ಲ ಒಂಜೇ ಲೆಕ್ಕ ಸ್ಲೋ ಫ್ಲೇಮ್ಡೆ ಪೊತ್ತುದು ಒಂಜೇ ಪಾತ್ರೆಗೆ ಪಾಡುಂಡೆ. ನೆಕ್ಸ್ಟ್ ನಮ್ಮ ಒಂದು ಜೀರಿಗೆ ಅವುಲ ಅರ್ಧ ಚಮಚ ಯಾನ್ ಮೂಲು 100 ಮುಡಿ ಉಪ್ಪಡಿಗೆ ಪನೊಂದುಲ್ಲೆ. ನಿಗಲ ಜಾಸ್ತಿ ಒಂತೆ ಉಪ್ಪು ಮುಡಿ ಜಾಸ್ತಿ ಇತ್ತನ ಒಂತೆ ಜಾಸ್ತಿ ಯೂಸ್ ಮಲ್ಪಲೆ ಉಂದೆನ್ ಮಾತ. ತುಲೆ ಇತ್ತೆ ಉಂದುಲ ಫ್ರೈ ಆಂಡ್ ಅವುಲ ಅವೇ ಪಾತ್ರೆಗೆ ಪಾಡುಂಡೆ. ಇತ್ತೆ ನಮ್ಮ ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚಿನ್ಲ ಫ್ರೈ ಮಲ್ತದು ಐಕೆ ಪಾಡುಂಡ ಆಂಡ್ ತುಲೆ ಎಡ್ಡೆ ಮುಂಚಿ ಉಂದೆಲ್ಲ ಅಂಚನೆ ಫ್ರೈ ಮಲ್ತದು ಐಕೆ ಪಾಡುನ್ಗ. ಉಂದು ನಮ್ಮ ಯಾನ್ ಮುಂದು ಎನ್ನ ಮಾಮಿಡ ಕಲ್ತದು ನಾರು ಮಸ್ತ್ ಶೋಕು ದುಂಬು ಉಪ್ಪಡ್ ಪಾಡೊಂದಿತ್ತೆರ್ಗೆ ಅರೆಡ ಕೇಂದು ಎಂಚ ಮಲ್ಪುನಂದು ಯಾನ್ ಒಂಜಿ 4 ವರ್ಷಡ್ ಇಂಚ ಇಂಚನೆ ಉಪ್ಪಡ್ ಪಾಡೊಂದುಲ್ಲೆ ಮಸ್ತ್ ಶೋಕು ಆಪುಂಡು ದೀಂಡಲ ಹಾಳು ಆಪುಜಿ. ಎನ್ನ ಪೋಯಿ ವರ್ಷದ ಉಪ್ಪಡ್ ಮೊರಣಿ ಮುಟ್ಟಲ ಇತ್ತುಂಡು ಒಂಜಿ ವರ್ಷ ಕರಿದ ನಾಂಡಲ ದಾಲ ಆದಿಜ್ಜಾಂಡ್ ತುಲೆ ಇಂಚ ಒಂದು ಆಂಡು ಒಂಚೂರು ಚಪ್ಪೆ ಆಯಿ ಬೊಕ್ಕ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ತೊನ್ಗ ನಮ್ಮ ಸಣ್ಣ ಪೊಡಿ ಆವಡು ಪೊಡಿ ಮಲ್ತೊನ್ಗ ತುಲೆ ಶೋಕು ಪೊಡಿ ಆಂಡ್ ಇತ್ತೆ ಉಂದೆನ್ ನಮ ಅವೇ ಮಸಾಲಾಗ್ ಪಾಡ್ಗ ಇತ್ತೆ ಅವೇ ಮಸಾಲಾಗ್ ನಮ್ಮ ಪಾಡ್ದು ಉಂದೆನ್ ಶೋಕು ಮಿಕ್ಸ್ ಮಲ್ಪೊಡು ತುಲೆ ಈ ಒಂಜಿ ಪೌಡರ್ ಪಾಡ್ನಗ ಒಂಜಿ ಉಪ್ಪಡ್ದ ಒಂಜಿ ಕಮ್ಮೆನ ಇಡೀ ಇಲ್ಲಗ್ ಒಂಜಿ ಬರ್ಪುಂಡು ಆತ್ ಶೋಕು ಒಂಜಿ ಕಮ್ಮೆನ ಖಂಡಿತ ನಿಗುಲು ಟ್ರೈ ಮಲ್ಪಲೆ ನಿಕುಲು ಬೋಡಾಂಡ ಎಂಕ್ ಅವೆನ್ ಟ್ರೈ ಮಲ್ತ್ ಆಯಿ ಬೊಕ್ಕನೆ ಬೋಡಾಂಡ ಕಮೆಂಟ್ ಮಲ್ತ್ ಪನ್ಲೆ ಖಂಡಿತ ಗ್ಯಾರಂಟಿ ಒಂದು ಮಸ್ತ್ ಶೋಕು ಆಪುಂಡು ಇಂಚ ಉಪ್ಪಡ್ ಇತ್ತೆ ಮುಡಿನ್ ಪೂರ ಅರ್ತ್ ದೀದಿತ್ತೆ ಅವೆಲ್ಲ ಐಕೆ ಪಾಡ್ದು ಒಂತೆಂತೆನೆ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಇಂಚ ನಮ ಉಪ್ಪಡ್ ಮಲ್ತದ ದೀಂಡ ಒಂಜಿ ವರ್ಷ ಮುಟ್ಟಲ ದಾಲ ಹಾಳಾಪುಜಿ ಬೊಕ್ಕ ಒಂಜಿ ಫ್ರೆಂಡ್ಸ್ ಒಂಜಿ ಬೆಚ್ಚ ಬೆಚ್ಚ ಗಂಜಿಗೆ ಒಂದು ಒಂಜಿ ಚೂರು ಉಪ್ಪಡಿತ್ತಂಡ ಈ ಮರಿಯಲಗಂತೂ ಉಣ್ಪುನ ಒಂಜಿ ಖುಷಿಯೇ ಬೇತೆ. ಫಸ್ಟ್ ಫಸ್ಟ್ಗೆ ನಮ ಹಳ್ಳಿಡ್ ಪೂರ ಒಂಜಿ ರಡ್ಡ್ ರಡ್ಡ್ ಮೂಜಿ ಮೂಜಿ ಭರಣಿ ಪೂರ ಇಂಚನೆ ಉಪ್ಪಡ್ ಮಲ್ತ್ ದೀವೊಂದಿತ್ತೆರ್ ನಿಕ್ಲೆಗ್ ಗೊತ್ತಿಪ್ಪು. ಇತ್ತೆ ಇತ್ತೆ ನಮ ಒಂತೆ ಕಮ್ಮಿ ಇಂಚ ಪೂರ ಮಲ್ತ್ ದೀಪುನ ಹಳ್ಳಿಡ್ ಪೂರ ಉಂಡು. ಪೇಟೆಡ್ ಪೂರ ಪೋಂಡ ಆಪುಜಿ ಉಂದು ಪೂರ ಇಂಚ ಮಲ್ಪರೆ ಅಂಚ ಪನ್ನಿ ಆಂಡ ಹಳ್ಳಿಡ್ ಪೂರ ಉಂದು ಪೂರ ತಿಕ್ಕುಂಡು ನಮಕ್ ಅಂಚ ಉಂದೆನ್ ಪೂರ ಮಲ್ಪುವ. ನಿಕುಲು ಅವರ ಖಂಡಿತ ಇಂಚ ಟ್ರೈ ಮಲ್ಪುಲೆ ಏತ್ ಶೋಕ್ ಆಪುಂಡು ಉಪ್ಪಡ್ ತುಲೆ ತುಲೆ ಇಂಚ ನೀಟಾದ್ ಒಂಜಕ್ಕೊಂಜಿ ಮಿಕ್ಸ್ ಆವೊಡು ಅಂಚ ಮಸಾಲಾನ ಶೋಕು ಮಿಕ್ಸ್ ಮಲ್ಪುಗ. ನನ ಉಂದೆನ್ ಮಿಕ್ಸ್ ಮಲ್ತದಾಂಡ್ ಒಂತೆ ಪೊರ್ತು ಇಂಚನೆ ಮುಚ್ಚಳ ಮುಚ್ಚಿದ್ ಬುಡೊಡು ಒಂಜಿ ರಡ್ಡ್ ಮೂಜಿ ಗಂಟೆ ಕುಕ್ಕುದ ಮುಡಿ ಬೊಕ್ಕ ಉಪ್ಪಡ್ದ ಗಸಿ ತೊಟ್ಟು ಶೋಕು ಮಿಕ್ಸ್ ಮಲ್ತ್ ಒಂಜಿ ರಡ್ಡ್ ಮೂಜಿ ನಿಮಿಷ ನಮ ಇಂಚನೆ ಬುಡ್ಕ ಬೊಕ್ಕ ಅವೆನ್ ಭರಣಿ ಜಿಂಜವುನಿ ಎಂಚ ಪನ್ಪೆ ತುಲೆ ಇತ್ತೆ ಮಿಕ್ಸ್ ಮಲ್ತಿಯೆ ಬಾರಿ ಶೋಕು ಒಂಜಿ ಆಂಡ್ ಮಸ್ತ್ ಇಲ್ಲ್ ಇಡೀ ಗಮ್ಮೆನ ಬರೊಂದುಂಡು ಉಪ್ಪಡ್ದ. ಅವು ಒಂಜಿ ಆನ್ ಪೊಡಿ ಪಾಡ್ಯತ್ತ ಅವಂತೂ ಮಸ್ತ್ ಎಕ್ಸ್ಟ್ರಾ ಪರಿಮಳ ಕೊರ್ಪುಂಡು ಉಪ್ಪಡ್ಲ ಬಾರಿ ಶೋಕು ಟೇಸ್ಟ್ ಬರ್ಪುಂಡು. ಇತ್ತೆ ತುಲಿನೆ ಮುಚ್ಚಿದ್ ಸೈಡ್ ಇಪ್ಪಡ್ ಇತ್ತೆ ತುಲೆ ಆನೊಂಜಿ ಭರಣಿ ತೋಜೊಂದುಲ್ಲೆ ತುಲೆ ಈ ಭರಣಿಡ್ ಯಾನಿತ್ತೆ ಈ ಕುಕ್ಕುದ ಉಪ್ಪಡನ್ ಜಿಂಜದ್ ದೀಪೆ. ಉಂದು ನಮ ಇಂಚ ಜಿಂಜದ್ ದೀಂಡ ಒಂಜಿ ವರ್ಷ ಅತ್ತ್ ರಡ್ಡ್ ವರ್ಷ ಮುಟಲ ದಾಲ ಒಂಜಿ ಮಿತ್ತ್ಗ್ ಅವು ಕೆಲ ಬೊಲ್ದು ಬೊಲ್ದು ಪರಪುಂಡು ಅವು ಸನ ದಾಲ ಬರ್ಪುಜಿ ಆತ್ ಶೋಕಾದ್ ಉಪ್ಪಡ್ ಇಪ್ಪುಂಡು. ಇತ್ತದಲೆ ಮೂಜಿ ಆನ್ಮುಲು ಉಂದು ಎಡ್ಡೆ ಮುಂಚಿದ ಇರೆಲ ದೆತೊಂದೆ ಬೊಕ್ಕ ಎಣ್ಣೆ ಒಂತೆ ಆ ಇರೆಕ್ ಪೂಜರೆ ಎಣ್ಣೆ ಉಂದೆನ್ ಇತ್ತೆ ಜಿಂಜಾವುಗ ನಮ ಫಸ್ಟ್. ಇತ್ತೆ ತುಲೆ ಈ ಭರಣಿನ್ ಶೋಕು ಒಚ್ಚಿ ದೆಕ್ಕುದು ಒಚ್ಚಿದ್ ದೀವೊಂದೆ ಐಟ್ ನೀರ್ದ ಪಸೆ ಇಪ್ಪರೆ ಬಲ್ಲಿ ಇತ್ತೆ ಉಂದೆನ್ ಪೂರ ಐಕ್ ಜಿಂಜಾವುಗ ನಮ. ನಿಕ್ಲೆಗ್ ಈ ಎನ್ನ ಉಪ್ಪಡ್ ಇಷ್ಟ ಆಂಡ ಖಂಡಿತ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಲೈಕ್ ಒಂಜಿ ಕೊರ್ರೆ ಮರಪೊಡ್ಚಿ ಬೊಕ್ಕ ಕಮೆಂಟ್ ಮಲ್ತುದು ಈ ಎನ್ನ ಉಪ್ಪಡ್ ಎಂಚ ಆತುಂಡು ನಿಕ್ಲೆಗ್ ಪಂದ್ ಪನ್ನೆರೆ ಮರಪೊಡ್ಚಿ. ತುಲೆ ಇಂಚನೆ ಪೂರ ಉಪ್ಪಡ್ ಯಾನ್ ನೀಟಾದ್ ಜಿಂಜಾದ್ ತುಲೆ ಆಂಡ್. ಇತ್ತೆ ಈ ಉಪ್ಪಡನೆ ಯಾನ್ ಒಂತೆ ನಮಕ್ ಡೈಲಿ ಯೂಸುಗು ನಮ್ಮ ದಿನಕ್ ಬೋಡತ್ತ ಐಕೆ ಒಂಜಿ ಎಲ್ಯ ಡಬ್ಬ ಮಣ್ಣುದ ಬಾಟಲ್ಡ್ ಕುಪ್ಪಿದ ಬಾಟಲ್ಡ್ ಜಿಂಜಯ ಬೊಕ್ಕ ಒರಿ ದಿನ ಪೂರ ಭರಣಿಗ್ ಜಿಂಜದ್ ಇತ್ತೆ ಅವೆನ್ ಎಂಚ ಸ್ಟಾಕ್ ಮಲ್ಪುನ ಅಂದ್ ಪನ್ಪೆ ತುಲೆ ಇಂದು ನೀಟಾದ್ ಇತ್ತೆ ಸೈಡ್ ಪೂರ ಬೂರ್ನೆ ಅವೆನ್ ಪೂರ ಒಚ್ಚಿದ್ ಇಂಚ ನೀಟಾದ್ ದೀಯ. ಇತ್ತೆ ನಮ ನೆಕ್ಸ್ಟ್ ಉಂದೆಕ್ ಯಾನ್ ಎಡ್ಡೆ ಮುಂಚಿದ ಎರೆ ಪೂರ ದೆತೊಂದೆ ಅವೆಲ್ಲ ಎಣ್ಣೆ ಪೂರ ಪೂಜಿದ್ ರೆಡಿ ಮಲ್ತೊನೊಡು ತುಲೆ ಉಪ್ಪಡ್ ರೆಡಿ ಆಂಡ್ ನಮ್ಮ ತುಳುನಾಡ್ದ ಉಪ್ಪಡ್. ಇತ್ತೆ ಫಸ್ಟ್ ಈ ಇರೆಕ್ಯಾನ್ ತಾರದೆಣ್ಣೆ ತುಲೆ ಇಂಚ ಫುಲ್ ರಡ್ಡ್ ಸೈಡ್ಗ್ಲ ಶೋಕು ತಾರದೆಣ್ಣೆ ಪೂಜಿವೆ. ಉಂದು ತಾರದೆಣ್ಣೆ ಪೂಜಿದ್ ನಮ ಇಂಚ ಹಿರೆ ದೀಂಡ ಅವು ದಾದಾಪುಂಡು ಪಂಡ ನಮ್ಮ ಉಪ್ಪಡ್ದ ಮಿತ್ತ್ ಇಂಚ ಅವೆನ್ ದೀವೊಡು ಕಂಕನೆ ದೀವೊಡು ಇಂಚ ಇಂಚ ದೀಂಡ ಮಿತ್ತ್ಗ್ ಒಂಜಿ ಬೊಲ್ದು ಪರಪುಂಡು ಉಪ್ಪಡ್ಡ್ ನಿಕ್ಲೆ ಗೊತ್ತಿಪ್ಪು ಒಂಜಿ ಬೊಲ್ದು ಬೂಸ್ಟ್ದ ಲೆಕ್ಕ ಬರ್ಪುಂಡು. ಇಂಚ ದೀಂಡ ಬೂಸ್ಟ್ ಪೂರ ದಾಲ ಬರ್ಪುಜಿ ಶೋಕು ಒರಿಯುಂಡು ಉಪ್ಪಡ್ ತೂಲೆ ಇಂಚ ರಡ್ಡ್ ಸೈಡ್ಲ ಎಣ್ಣೆ ಪೂಜಿದ್ ಇರೆನ್ ಇಂಚ ದೀದ್ ಬೊಕ್ಕ ಭರಣಿದ ಮುಚ್ಚಲಗ್ ಯಾನೊಂಜಿ ಪ್ಲಾಸ್ಟಿಕ್ ಕವರ್ನ್ ಕವರ್ ಮಲ್ತೊಂಡೆ ದಾಯೆ ಪಂಡ ಉಲಾಯಿ ಗಾಳಿ ಪೋವರೆ ಬಲ್ಲಿ ತೂಲೆ ಇಂಚ ಪ್ಲಾಸ್ಟಿಕ್ ಕವರ್ನ್ ಇಂಚ ಆ ಭರಣಿದ ಮುಚ್ಚಳಗ್ ಮಲ್ತುದು ಇತ್ತೆ ನೆತ್ತ ಮಿತ್ತ್ ನಮ ಇಂಚ ಒಂಜಿ ಕುಂಟು ಒವುಲ ಆಪುಂಡು ಒಂಜಿ ಕುಂಟು ಐಕ್ ಗಾಳಿ ಪೋವಂದಿಲಕ ಇಂಚ ಕಟುದು ದೀಯರ್ಡ ವರ್ಷ ಕರಿಂಡಲ ದಾಲ ಹಾಳಾಪುಜಿ. ನಿಕ್ಲೆ ಒಂಜಿ ವೇಳೆ ಮಿಡ್ಲುಡು ಉಪ್ಪಡ್ ಖಾಲಿ ಆಂಡಲ ದೆತ್ತುದು ನೀಟಾದ್ ಸೈಡ್ ಒಚ್ಚಿದ್ ಏತ್ ಬೋಡಾದ್ ಉಪ್ಪಡ್ ದೆತ್ತೊನ್ಲೆ ಬೊಕ್ಕ ನೀಟಾದ್ ಒಚ್ಚಿದ್ ಕುಡ ಇಂಚನೆ ಕಟುದಿಲೆ ದಾಲ ಹಾಳಾಪುಜಿ. ಅಪಂಡ ತೂಯರತ ಫ್ರೆಂಡ್ ಯಾನ್ ತುಳುನಾಡುದ ಎನ್ನ ಮಾಮಿಡ ಕಲ್ತುದಿನ ಒಂಜಿ ಫೇಮಸ್ ಉಪ್ಪಡ್ ಉಂದು ಮಸ್ತ್ ಶೋಕು ಪರಿಮಳ ಅಂಚನೆ ಟೇಸ್ಟ್ ಉಪ್ಪಡ್ ಮಲ್ತ್ ತೋಜ್ಪಾಯೆ. ನಿಕ್ಲೆಗ್ ಇಷ್ಟ ಆಂಡಂದ್ ಎನ್ನಿವೆ ಖಂಡಿತ ಲೈಕ್ ಕೊರಿಯರೆ ಮರಪೊಡ್ಚಿ. ಅಪಂಡ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.